ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯ ಅಂದಿರ್ತದೆ. ಪಟ್ಟ ಇನಿ ಸ್ಯಾಟರ್ಡೆ ಅಂಚ ಲಾಗ್ ಮಲ್ಪಕ ಬಂದಾಂಡ್ ಕಾಲೇಜ್ ಇರ್ತಿತ್ತೆ ಪೋಂದುಲ್ಲ ಇಲ್ಲದು ಬೊಕ್ಕ ಕಾಲೇಜ್ ಡೇ ಆಂಡ್ ಬೊಕ್ಕ ಕೆಲವು ಈವೆಂಟ್ಸ್ ಮತ್ತು ಆಂಡ್ ಎಂಕ್ ಲಾಗ್ ಮಲ್ಪೆರಾಗ ಆಯ್ಜಿ ಹಿಡ್ದು ಕಂಬರಾಣಿ ಅಜ್ಜಿಲಾಗ ಮತ್ತೆ ಹೋತಿದ್ದೆ ಅವಲ ಲಾಗ್ ಮಲ್ತಜಿ ಅಂಚ ಇಂಚಿ ಲಾಗ್ ಮಲ್ಪಕ ಅಂದಾಂಡು ಇನಿ ಕೊಡೆ ತೊಂಡ್ರ ಪರಂಡು ಅಂಚ ಲಾಗ್ ಮಲ್ಪಕ ಬಂದಾಂಡ್ ಹಾಯ್ ಮನ್ಪು ತುಳಸಿ. ಯೋಗಿ ದೇಚನ ಒಂಜಿ ಟಾಪಿಕ್ ದೆಪ್ಪು ಬುಕ್ ಪಾತೆರ್ದು ಪೋಪುಂಡು ಹೊಸ ಕೊಡೆ ದೆಪ್ಪನಾಗ್ಲಿ ಯೋಗಿನ ಕೊಡೆ ತೆಜ್ಬಲ್ಲ ಯಾಲ್ನ ಈ ಟೈಪ್ ದವೆ ಕೊಡೆ ದೆಪ್ಪು ನಂದುಲ್ಲೆ ಒಂದು ಬೆಡ್ಡಿ ಕೊಡೆ ಇತ್ತುದುಂಡು ಅಂಚ ಕಲರ್ ಎಂಕ್ ಇಷ್ಟ ಎಂಕ್ ಯಾನ್ ಎಲ್ಲೇರ್ದೆ ಆತ ಎಂಕ್ ಕಲರ್ ಇತ್ತನ ಎಂಕ್ ಸೋಕ್ ಎಂಕ್ ಅವು ಕಮ್ಮಿ ಅಂಟ್ಲ ಅವು ಕಮ್ಮಿ ತೆಗಿ ಕೈ ಬಾಡ್ನ ಅವು ಕಲರ್ ಹೂಡು ಎಂಕ್ ಅಂಚ ನೀ ಕೊಡೆ ದೆಪ್ಪುಡು ಒಂಜಿ ಅಂಚ ಬಸ್ಲ ತೋರ್ತಂದು ಗೊತ್ತಜಿ ನೀ ಕ್ಲಾಸ್ ಇಜ್ಜಂಡು ಸ್ಯಾಟರ್ಡೇ ಕ್ಲಾಸ್ ಇಪ್ಪುಜಿಂದತ್ತು ಇನ್ನಿ ಒಂಚೂರು ಫ್ರೀ ಇತ್ತು ನೆನೊಂಜಿ ಡನ್ ಕೊರಿಯಾ ಬ್ಯಾಕ್ ಕೊಡ್ತಿತ್ತು ಇತ್ತೆ ₹1 ಚಾಕ್ಲೇಟ್ ತಿಕ್ಕೊಂಡು ತುಳಸಿಲ್ಲಲ್ಲ ತಾನ ಕಾಡು ಸೋಕುನು ಮೊಬೈಲ್ ಮುಡ್ರ ನೇನು ಪಣ್ಣಾತು ಅಂಜಿ ಲಾಗ್ ಮಲ್ತು ಕಟ್ಟ ಅನ್ಪೆಂದು ಅದೇನು ಕಟ್ಟೆ ಅಂತಜಿ ಇಲ್ಲ ತುಳಸಿನಾರ ಬ್ಲರ್ ಅಂತದೆ ಅದೇ ಫೇಸ್ ಪಾತಿರ್ಲಿ ಹೋಗಿ ಇತ್ತೆ ಮುಟ್ಟು ಉಪ್ಪದ್ರ ಅಂತ ಇತ್ತು ಲಾಗ್ ಅನ್ನೋದು ಮಂಚ್ ಬಂದಿಲ್ಲ ಪಾತೇರು ಗುಡ್ಡಡ ಕಬಾಬು ಮೀನು ಕಲ್ಪು ಗುಡ್ಡಡ ಕಿಚನ್ ಡಿನ್ನರ್ ಅಂತ ಒಂದು ಸುದೆ ಬರೀಟ್ ಒಂದು ಲೈಕ್ ಒಂದು ಮನ್ಪೇರತ್ತೆ ಅಡಿಗೆ ಮದ ಟ್ರಿಪ್ ಹೋಗೊಂಡ ಅಂಚ ಅನ್ಕೊಡಿ ನಾ ಮನೆಲ್ಲ ಬದಾನ್ ಅವೊಂಜಿ ವಾಕಿಂಗ್ ಮಾಲ್ಗೆ ಎಂಟ್ರಿ ಆನಾಗ ಫೀಸ್ ಕಟ್ಟೇನುಂಡ ಕೂತುನನಿ ಜಿಪು ಗೊತ್ತು ಜಿಂಕು ಏನು ಗೊತ್ತು ಜಿ ಮಾಲ್ಗೆ ಯಾನ್ ಇದೆ ಮಟ ಗೊತ್ತು ಮಾಲ್ ಕಟ್ಟೆರಿ ಜಿ ಹಸಿಗೆ ಇನ್ನು ಸಿಕ್ಕಿತನ ಮಾಲ್ ಅಲ್ಪಯ ಓಲು ಏಪಾ ಇತ್ತೆ ಪಯ ಬುದ್ದರು ಕೊಯ್ ಮಾಲ್ ತತ ಇತ್ತೆ ಮಧ್ಯಾಹ್ನಕ್ಕೆ ಒಂದಿಜ್ಜದ ನಮಕ್ಕೆ ದೈಕ ಇಂಜಿನ ಅದರಗಡೆ ಉಂಡ ಮಧ್ಯಾಹ್ನಕ್ಕೆ ಶನಿವಾರ ಮಧ್ಯಾಹ್ನಕ್ಕೆ ಕೈ ತರಜಿ ನಾನೆ ಅವೇ ಬರ್ದುಕೆ ಅಂದಿಗೆ ಏನಟ ದುಡ್ಡಿತ್ತು ಕೊರಿಯರ ನಮ್ಮ ಕಾಲೇಜ್ ಜಪ್ಪಡ ನಮ್ಮ ಅರ್ಧಡು ಬಯ್ಯ ಕಾಪುಂಡ ಬಯ್ಯಗೆ ತಿಂದೆ ಶನಿವಾರ ಮಧ್ಯಾಹ್ನಕ್ಕಲ್ಲ ಐತರ ಫುಲ್ ಇದಾಯ್ತು ಮಾರ್ರೆ ಇಂಚಿನ ಯೋಜನೆಯಲ್ಲಿ ಏನು ಸುರುಗುಗೇನಿತ್ತೆ ಹೆಂಗ್ ಗೊತ್ತಿಜ್ಜಂಡು ಅಂದು ಅದಾಯ್ತು ಗೊತ್ತನಾ ಐದು ಶನಿವಾರ ಐತಾರ ಮಾತ್ರ ತುಂಬು ಪೋಂಡ ಸ್ಟೂಡೆಂಟ್ಗೆ ತೊಂದರೆ ಆಗ್ತದೆಯಾ ಅಂದು ತುಂಬು ಪೋಂಡ ಶನಿವಾರ ಐತಾರ ಮಾತ್ರ ಈಗ ಹೊಡಿತೀನಿ ಹೊಸ ಕೋಟೆ ಅಂತ ಗೊತ್ತಾವರ್ಜ ಮಾಡ್ತಾರೆ ಈಗ ಈಗ ಬಿಡು ಬರ್ತಿತ್ತು ಅಂದ ರೇಷ್ಮೆ ಉಂಟುಂಡಕ ಮುಗಿಸಿದ ನಂಚಿನ ಕೊಡೆ ಬಟ್ ಬ್ಲೂ ಇನ್ನು ಕೊಡದ ಕಲರ್ ಇತ್ತು ಅಲ್ಲ ಹೋಯ್ತು ನಿಗಿಲ್ತಿಲ್ಲ ಆಗುಗ ಅಯ್ಯೋ ದೇವ್ರನ್ ಶ್ರೀಗಂಧ ಮಾರಿ ಶ್ರೀಗಂಧ ಕದ್ದ ಜಾಲಿ ಮನಾಡು ಏನ್ ಮಾತಾಡ್ತಾ ಇದ್ದಿ ವಿಡಿಯೋ ಅಂತಂದ್ರೆ ಏನು ವಿಡಿಯೋ ಬಂತಂದ್ರೆ ಮೋಷಿತ ಆಗ್ಲ ಫೋಟೋ ತೆಪ್ಪಡಿಗೆ ಇಂತಿತ್ನೈತೆ ಬೇತಲಿತ್ತೆ ಸಾಹಿಬ್ ಮನೆ ಹೋಗಿ ಯಾರು ಈ ತೆಗೆದು ಹೋಗಿನ ಬೆಳೆದು ಸೂಪರ್ ಫೋಟೋ ಶೂಟ್ ಅವನೊಂದು ರೋಡ್ ಹೊಸ ಕೋಟೆ ತಂಚ
It's okay. Unexpected. Unexpected. Enggak suka tanda. ചെറു എന്ത് തീട്ട് ബ്രൈറ്റ്നെസ് ക്യാമറ ഇട്ട് വെച്ചിട്ട് Brightness bila. Enggak. Lihat aja logo nggak borci. സോക്ക് വെച്ചിട്ടുണ്ട് ബോർച്ചണ്ട കുള്ളു Unexpected. ബോർച്ചണ്ട ഇருக்கு റംബേ റംബേ അരെ കുറു കൊട്ടി കുറു Panas. Ayo nama kode pak. ಇಲ್ಲ ತುಳಸಿ ಅವರ ಫಟೆ ಹೋಗ್ಲಾ ಎಂಕ್ ಲಾಗ್ ಅನ್ಪೊಡಿ ಎನ್ನ ಎಕಟ ಐಯತ್ ಮರ್ಲ ಒಂದು ಲಾಗ್ ಅನ್ಪ ರಾಜು ಗೊತ್ತುಂಡ ಅಲ್ಲ ಅಲ್ಲಿ ಮಾತ್ರ ಕೊಡೆ ಆತಂತಲ್ಲ ಮಂಗಿತಿ Zoom ಅನ್ಪಡ. ಒಂಥರ ಕತ್ತಲೆ ಬರ್ಕೊಂಡಿಲ್ಲ. ಅಂದ್ ಕೊಡೆ ಚುರುಗಿರ ಬತ್ಲೆ ಸರಿ ಬರ್ಕೊಂಡು ಅಂಚ ಅಂಚತ್ತ ಆಟಿಗಲೆಂಜತ್ಲೆ ಗಜಿಂಗಿಯ ಆಟಿಗಲೆಂಜ ಯೋಗಿ ಈಗ ಶಾಲೆ ಕಾಲೇಜ್ ಇರ್ಪುನ್ನ ಅದು ಮೂಲ ಕತ್ತಲೆ ಕತ್ತಲೆ ಇರ್ಪುಂಡ್ಯಾ ಕತ್ತಲೆ ಕತ್ತಲೆ ಇರೋ ಒಂದೊಂದು ಅದೇ ರೋಡ್ ಸೈಡ್ ಇಟ್ಟು ಬ್ರಂಚೆ ಫುಲ್ ಓಡ್ಚಿಯ పోస్ట్ కొంటావా నేను అవు ఇందులో చూడదు ಆಯ್ತು ಹೋಗಿ బస్ స్టాండ్ ఫోటో తెస్తున్నాను ಎನ್ನ ಇರ್ಕ ಹತ್ರ ಮೂಲ ನಿಗ್ಲದು ಅಂತೂ ಝೂಮ್ ಅಂತಲೇ ಕಾಪುಂಡಿಯಾ ಸಾವು ಬಳೆ ಬಸ್ ಸ್ಟ್ಯಾಂಡ್ పోయా పోయి ಬರ್ಬಾನ ಬಸ್ ಸ್ಟ್ಯಾಂಡ್ ಏನು ತಿರುಗಾಡು ಜರಪೆ ನೆನೆ ಕಟ್ ಮಂತ ನೀನು ಕಟ್ಬಿಡ್ಬೆ పోయ్యా ఇందు మళ్ళీ ఆనతికి నీ పోయలే కాపుండియా పోయి సీదా మోక్షిత అంజి తిరుగు స్లో మోషన్ అయ్యో బస్ స్టాండ్ బస్ స్టాప్ ఏమున్నాయి ಗೈಸ್ ಎಂಕ್ಲೆ ಏಪ ಬತ್ತದ ಗೊತ್ತಾ ಇಂತ ಚುರುಕು ಹೋದಿರ್ಬೇಕು ಒಂದು ಬಸ್ಸೇ ಬತ್ತಜಿ ಎಂಚ ಬಸ್ಸಿಗೆ ವೆಯ್ಟ್ ಮಾಡ್ತಂದಿಲ್ಲ ಬಸ್ ಬರ್ತನ ಬರ್ತದ ಓಡಾತಿ ಅವು ಬಂಟ ದೂರ ಉಂಡು ಬಸ್ ಸ್ಟ್ಯಾಂಡ್ ಎಂಚರು ಅಂದ್ರೆ ಹೋಗಿ ಪುಂಡಿಯಾ എന്നൊക്കെ സെറ്റ് കൊട്ടേടാ തുളസിട്ടുണ്ടോ ಕೊಟ್ಟಿದ್ದೀವಿ ಮೋಕ್ಷಿತ ಬಕ್ಕ ಕೊಡೆ ತಲಿ ಕೊಡೆ ಹೋಗಿ ನಾಲು ಎಲ್ಲ ಮಾತಾಡ್ಪಾಲು ನಾನೊಂಚೂರು ಉದ್ದೈತದ ನಾಲ್ಲ ತಿತ್ತಿತ್ತು ದೂರ ಹೋಗ್ಸಿದ ఇంక పడు లాగట్టు తుడిపక్క అజ్జనకాయ ಯಾವ ಬಲ ಕೈ ಬಲ ಜೊತೆಲೆ ನಿಕ್ಲೆ ಗೊತ್ತಿಲ್ಲ ಗಾಯ್ಸ್ ಇಂಚಾಯಿ ಗೈಸ್ ಜೊತೆಲೆ ಅಜ್ಜಕಾಯಿ ಅಜ್ಜನಕಾಯಿ दायित्व मोक्षिता ಗೈಸ್ ಎಂಕ್ಲೆ ಬಸ್ ಟಿಕೆಟ್ 12 ಗಂಟೆಗೆ ಎಂಕ್ಲೆ ಫಿರಾವ್ ಸಿಟ್ಟಿಲ್ಲ ಎಂಕ್ಲೆ ಮೂಲೆ ಸಿಗೋಣ ಇಲ್ಲಿ ಇದು ಯೋಗಿ ಓಕೆ ಬರುವುದು ನಾನು ಬರು ಅಟ್ಲೆ ಬೂಮರ್ ತಿನ್ನೆ ಬೂಮರ್ ತಿನ್ಪಿದೆ ಅಂಡ್ ಮೂಜಿ ಬೂಮರ್ ನುಂಗುದೆ ಐದು ಕೋಡಿ ಎಂಟು ಮಾಮು ಪಂಡಿರು ಬೂಮರ್ ನುಂಗಿರ ಬರ್ಲಿ ಬಂದ್ರೆ ಅಟ್ಲೆ ಸುಮಾರು ನುಂಗುದೆ ಇರ್ಗೆ ಅನ್ನ ಎಂಟು ಕೋಡಿಗೆ ಬರು ನಿಂಗೆ ಜನ ಕಾಣ್ ಬಂದೆ ಪಂತೈ ಚಾಕ್ಲೇಟ್ ಚಾಕ್ಲೇಟ್ ಅದು ಬೂಮರ್
ಗೈಸ್ ಎಂಕ್ಲ ಪಂಜಾಗ ಎತ್ತಿಯ ದನ್ನ ಮಲ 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 ಅಂತುಂಡು ಐತೆ ಕೊಡೆ ತಿಪ್ಪೇರ ಶಾಪಿಗೆ ಹೋಗಂತಿಲ್ಲ ಹೋಯ ರಾಘವೇಂದ್ರಗೆ ದಯಾಕೆ ರೋಡ್ಚಿ ಉಲ್ಲ ಕೈಟ್ಟು ಹೋತನ್ನ ಬಿಡು ಬಿಡು ಅವು ನಮ್ಮ ಕೈಟ್ಟು ಬತ್ತು ಗುಳ್ಳೋಡು ಅಂಚನೆ ಮಾತ್ರ ಬಟ್ಟೆ ಕೊಡು ಅವನು ನಮ್ಮ ಇನ್ನೊಮ್ಮೆ ಉಪದ್ರ ಅಂತ ಬತ್ತುಗುಳ್ಳು అయినా రెంకే చూరుగాయన్న മര കട്ടുപോയി బలే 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 అందు అయితే ఏత కొరంగు ఉందన్న కొరంగాత కొరంగా కక్కేనా పక్షి వన అందు ఇడొడికి ఏ సರಿ పక్షి వృక్ష కళ్ళు మరతో ఉందా ಇದೆಂಕ್ಲ ರೀಚ್ ಆಯ ಹೆಂಗೆ ದಾನ ಲಾಗ್ ಮನ್ಪೊಡಂದೇ ಒಂದಿಜ್ಜಂಡು ಇತ್ತೆ ಬಸ್ ಇಟ್ಟು ಬಂದಾಗ ಒಂಥರ ಒಂದಿತ್ತಂಡು ದೈತೆ ಮಾಲ್ಪ ಅಂದ್ರೆ ಒಬ್ಬಗೆ ಎತ್ಯ ಹೆಂಗಲ್ಲ ವಿಡಿಯೋ ಅನ್ಬವ ಮಾಡ್ತಿದ್ದೀನಿ ಕೊಡೆ ಹಾಂ ಅಲ್ಲ ಸೈಕಲ್ ಪತ್ತದು ಬಿಡ್ಪಾಡು ಲಾಗ್ Okay. Mante. Wiki residence super. Cycle dette. Irana barraitana ide bali. Cycle dette kode maatonu. All items are ఇది ನೋಡಿ ಏನವು ಕಡವಸಿನ ಪೂರೊಂಡು ಮುಲ್ಪ ಕೀಜಿದ ಐಟಮ್ ಪಾತ್ರ ಅಂದು ಮೈನ್ತುತ್ತು ಮಾತುಂಡು ಪಯ್ಯ ಪೇಸಂಕ್ಲ ಕೊಡೆ ಇದು ತೊಂಡ ಹೆಂಗೆ ಮಾತ್ರ ಕೊಕ್ಕೆ ಕೊಡೆ ತಿಕ್ಕುಜಿ ಇಂಚಿನ ತಿಕ್ಕುದು ಮಲ್ಲೇಜಿ ಇಂಚ ಕೈಟ್ ಇಂಚ ಪಾಡೊಂದು ಪೋಲಿ ಅಂಚ ಕೊಡೆಕ್ಕೆ ಏತಾಂಡು ಬಂಡ ಮೂಲೆ ಬೈ ಹೋಗಿ ಮೂಲೆ ಏತಾಂಡು ಬಂಡ 370 ಅಂಚ 20 ರೂಪಾಯಿ ಡಿಸ್ಕೌಂಟ್ ಮಾಡ್ತೀರಿ ಕಮ್ಮಿ ಅಂತೀರಿ ರಿಯಾಯಿತಿ
ಮಾಂಸ ಸೇರಿ ಬೋರ್ಡ್ದೆಲ್ಲ ಬರ್ತದೆ ಇದು ಹೋಗಿರ್ತುದ್ದೊಂಡಿ ಆ ಕೊಟ್ಟೆ ಇಂತ ಮುಗಿಸಿದ ನಾ ತುದ್ದ ಹೊರ ಕೊಟ್ಟೆ ಕಲರ್ ಕೂಡ ಗೇಲ ಇತ್ತು ಇದು ರಟ್ಟಿ ನಟ್ಟು ಲಗಡಿ ವಿಜಯನ ಲಗಡಿ ಇದನ್ನೇ ನಮ್ಮ ನನ್ಗೆ ಗಿಡಪ್ಪ ಇರು ರೇಡಿಯೋ ಬರ್ಬೇಕು ವಾಷಿಂಗ್ ಪೌಡರ್ ನಿರ್ಮ ಹಾಂ ಬನ್ನ ನಿಮ್ಮ ಸೊಪ್ಪು ನಿರ್ಮಲೇ ಪಯಾ ಜೋರ್ ಬನ್ನಿ ರಟ್ಟಿ ಜನ ಗೈಸ್ ಎಂಕಲ್ಲ ಪಂಜ ಬಸ್ ಸ್ಟ್ಯಾಂಡ್ ಇದಿಲ್ಲ ಕೊಟ್ಟಿಗೆ ತೊಂದರೆ ಹೋಗತ್ತಾನೆ ಇಂಕ ಪಂಚದ ಸುಬ್ರಹ್ಮಣ್ಯ ಭಯಂಕರ ಫಾಸ್ಟ್ ಎಂಜಾಯ್ ಪಂಜ ಹಿಡಿದಿತ್ತನ್ನ ಈಗ ಬಸ್ಸಿಗೆ ವೆಯ್ಟ್ ಮಾಡಿ ತೊಗೊಂಡಿರ್ಲಿಕ್ಕೆ ತೊಟ್ಟು ಬಸ್ ಮೇಲೆ ಕಡೆ ಬಸ್ ಏನೋ ತೊಗೊಂಡಿರೋದು ಗೌರಿನಾಗ 2 ಜನ ಬೀದಿ ಗುಡ್ಡೆ ಏನು ಹಂಚಿಲ್ಲದ ಅಂಚಿ ಇತ್ತು ಆ ಬಸ್ಸಿಗೆ ಹೋಯ್ತು 2 ಗಂಟೆ ಬಸ್ ಇತ್ತು ಹೋಯ್ತು ಎಂಕಿತ್ತೆ ಬಸ್ ಬರೋಡ ಹಾಕಿ ಎತ್ತು ಒಂದು ಗೈಸ್ ಎಂಕಲ್ಲ ತಿಂಗೋ ತಿನ್ನೋ ಒಂದಿಲ್ಲ ಕೇನ್ಯಾ ಬೇತೆ ಕೇನ್ಯಾಗೆ ಇರು ಇಂಚಿ ಬೀದಿಗುಟ್ಟ ರೋಡ್ ಬೋಡು ಬಳ್ಪಾಗ ಸುಬ್ರಹ್ಮಣ್ಯ ರೋಡ್ ಅರ್ಧ ಗಂಟೆ ಉಂಟು ನಾನು ಪಯಣ ಗೈಸ್ ಏನು ರೀಚ್ ಅಂತ ಬತ್ತೆ ಒಂಚೂರು ಉಂಡಾಕಿ ಬಡ ಒನಸು ಮಂತ್ ಜಿಕ್ ಗಂಟೆ 2 ಗಂಟೆ 2 ಗಂಟೆಗೆ ಅಲ್ಪ ಇದಾಡ್ತೆ ಟಿಪ್ನಾಗ 2 ಗಂಟೆ ಉಂಟು ಇನ್ನೊಂಚೂರು ದೊಂಬುಂಡು ಬರ್ಸ ಇಜ್ಜಿ ಪುಣ್ಯಾಗ ಜನ ಕೋಟೆ ಮರ ನೀವು ಭಯಂಕರ ಬರ್ಸ ಗೈಸ್ ನಾನು ಒಂಜರ ಗುಳ್ಳೆ ರಡ್ಡಾರೆ ಕರಿಂಡು ಇಂಚ ಬಸರತ್ನದ ಹೂ ನೋಡು ನಾವು ನಿಚ್ಚಂಡು ಇಂಚ ಆಯ್ತು ಸ್ಪೆಷಲ್ ದಾಲ್ ಹೆಚ್ಚಿ ಜೀಗುಜ್ಜಿ ಕಜಿಪ್ಪುಲ ಮುಂಚಿ ಲುಂಗಾಯಿನ ಫ್ರೈ ಮಂತನ ಜೀಗುಜ್ಜಿ ಕಜಿಪ್ಪುಲ ರಡ್ಡ ಮುಂಚಿಲ ಬರ್ಸ ಬರೋದುಂಡು ಯಾಕಡೆ ಮಧ್ಯಾಹ್ನ ಮುಟ್ಟ ಬಳ್ಕೇರಿತ್ತು ಮಧ್ಯಾಹ್ನ ಹಿಡ್ದಕ್ಕೆ ಬರ್ಸ ಶುರು అయినా ಬರೋದುಂಡು ಜೋರು ಬತ್ತನ ದಾದ ಹೊರಟೆ ಕಮ್ಮಿ ಹಾಕೊಂಡು ಒಂದು ಪಿರಿ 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 ಬರೋಂದಿತ್ತು ನೋಡದ ಮಸ್ತ್ ಪೊಡ್ತು ಹಾಕೊಂಡು ಬಸ್ ಅಂತಿರೋದು ಕಲಕ್ಕಾಯಿ ಮೂರುಡು ನಿಂತು ನಾನು ಇನ್ನಿ ಮೂರ್ನ ಅಂಚ ಅಮ್ಮ ಬತ್ತಿಬಿಟ್ಟ ಅಮ್ಮದ ಎನ್ನಕ್ಕಲು ಒಂದು ಕಲಕ್ಕಾಯಿ ಮೂರ್ನ ಅಂಚ ಎಲ್ಲೇ ಕಲಕ್ಕಾಯ್ದ ಅಡ್ಡಿ ಮೀನಿ ಅದನ್ನ ದೋಸೆ ಎತ್ತಾನ ಬಟಾಳ್ದು ಮೈತಿಗ್ನ ಅದನ್ನು ಅಡಿಕೆ ಜನ ಇಡ್ಲಿ ಅದನ್ನ ಮನ್ಕೊಲ್ಲಿತ್ತ ಅಂದು ಸೊ ಅನಾನಸ್ಲು ಉಂಡು ಒಂಚೂರು ಕಾಯಿ ಬುಕ್ಕ ಮುರಾಣಿ ಮತ್ತು ಅನಾನಸ್ ಇತ್ತು ಮಸ್ತ್ ಇನ್ನೆಂಕ್ಲ ಕಜಿಪ್ ಮಂತ ರಡ್ಡ ಅನಾನಸ್ ಬುಕ್ಕ ತಿಂದ ಅಪ್ಪಗೆ ಏನು ಲಾಗ್ ಮಂತ ಅಂಚಂಡು ಅಂಚ ಪೇಪದ ಲಾಗನೇ ಇಟ್ಟು ಅಪ್ಲೋಡ್ ಅಂತಂದಿಲ್ಲ ಅಂಚ ಮಸ್ತ್ ಲೇಟ್ ಆಂಡ್ ಒಂದು ಲಾಗ್ ಅಪ್ಲೋಡ್ ಅಂತ ಒಂಚೂರು ಬಿಸಿ ಇತ್ತೆ ಅಂಚ ಅಂಚ ಇತ್ತೆ ಕೋಡೊಂಜಿ ಪಾಡ್ತೀನಿ ಒಂಜಿ ಪಾಡ್ತೆ ಲಾಗ್ ಅಂಚ ಇತ್ತೆ ಲಾಗ್ ಪಾಡ್ದು ಪಿರ ಲಾಗ್ ಕಂಟಿನ್ಯೂ ಮಲ್ತೋದು ಇಪ್ಪನೆ ನಾನು ಅದನ್ನು ಜ್ವರ ಬರ್ಪುಂಡು ಅದನ್ನ ಈಗ ಪಂಚಿ ವರ್ಷ ಏತು ಜ್ವರ ಹರ್ಪುಂಡು ಅದನ್ನು ಬುಕ್ಕ ನಮ್ಮ ನೆಂತೊಂಡು ಉಂಟದ ಆ ಜ್ವರ ಬರ್ಪುಂಡು ನೆಂತೊಂಡ ಜ್ವರ ಬರ್ತದೆ ಬರ್ಪುಂಡು ಹೆಚ್ಚು ದಾದನ ಮತ್ತು ಯಾಕಟೆ ಅಮಾಲ ಒಂದಿತ್ತು ನಿತ್ತ ಶೀತ ಎಲ್ಲ ತರೆಬೇನೆಲ್ಲ ಬೋದು ದಾದ ಮತ್ತು ಒಂದು ನನ್ನ ವರ್ಷಕ್ಕೆ ಜಾಸ್ತಿ ಆಯ್ತಾ ಅಮ್ಮ ಬೆಂದ್ರೆ ಸೂಪಾಡು ಉಂಟು ಅವು ಸ್ವಲ್ಪ ಒಂದು ತೊಟ್ಟೆಡು ಒಂದು ದಾರ ಇದ್ದ ಚೆಪ್ಪು
ಹೂ ಮಾತ್ರ ಇತ್ತಾವ ಒಂದೊಂದು ರಾತಿ ಕೇಪುಲು ಮನಿ ಮಂದಾರ ಶಂಖಪುಷ್ಪ ಇದಕ್ಕೆ ಗುಲಾಬಿ ಗುರಾಪಚಿ ದಾಸವಾಳ ಬೇತ ಹೋಲ್ ಅವು ಒಂಚು ಗುಲಾಬಿ ಪಲಾಪುಂಡು ಅವು ರಾಣಿ ಗುಲಾಬಿ ಅವೇ ರಾಣಿ ರಾಣಿ ನಾಲಾಪುನ ಒಂಜೆಂದಿಟ್ಟು ಅಂಚಿ ಇಂಚಿ ಬುಕ್ಕವು ಪನ್ನೀರ್ ಗುಲಾಬಿ ಅವು ಅವೆಲ್ಲ ನಿಪ್ಪುಂಡು ದಾಯ್ತ ಮನಸ್ಸು ದಾಯ್ತ ಪ್ರಸರ ಈ ಒಂಜಿ ಗುಲಾಬಿ ಓ ಸೀಸನ್ಲ ಆಪುಂಡು ಜನ ಇದು ಏ ಪೊಗ್ಲ ಆಪುಂಡು ದಾಸವಾಳ ದಿನ ಟುಂಚ ಆಪುಂಡು ಸೋಕಿ ದಾಸವಾಳ ಒಂಥರ ಈ ದಾಸವಾಳ ಈ ಒಂಜಿ ಗುಲಾಬಿ ಇದು ಬುಕ್ಕ ಅವು ಮುತ್ತು ಮಲ್ಲಿಗಂಡದ ಒಂದು ಅವು ಆಪುಂಡು ಇಂದು ಎಲ್ಲ ಇದೆ ಹೋಗು ಹಿಂಗೆಂಜಿಂದು ಎಲ್ಲ ಅಂಜಿಗೆ ಅಂಚ ಪೂರ ಅಮ್ಮ ಮತ್ತು ಬೇಲಿ ಬರೀದು ಮತ್ತು ನಡ್ತೊಡ್ತಿರಲ್ಪ ದಾಸವಾಳ ಅವು ಅಲ್ಲೂ ದಾಸವಾಳ ಈಗ ಸುಮಾರು ಸೈತಿನ ಬೊಲ್ದು ದಾಸವಾಳ ಮತ್ತು ಮರ್ದಗೆ ಮತ್ತು ಆಪನ ಮಣ್ಣ ಅಂತಿರ್ಯಾರ ಇಂಚ ಅವಲ ಸೈತಿ ಬಂಡು ಇಂಚ ಅವು ಇವತ್ತು ಮಲ್ಲೆತ್ತಿನದೆ ಅವಲ ಸೈತಿಂದು ಬೊಕ್ಕವೇ ಅವು ಸುಮಾರು ಹೆಸರು ಉಂಡಾಯ್ತು ಆ ದಾಸವಾಳದು ಇದಕ್ಕೆ ಮುಟ್ಟು ದಾಸವಾಳ ನಂತರ ಕಶಿಂದು ಎತ್ತರ ಅದೊಂದು ಐತಲಿ ಎತ್ತರ ಗೊತ್ತುಂಡು ಕ್ಯಾಮರಾ ಅದು ಸೋಕ್ ಬರೋಂದಿಜ್ಜಿ ಬುಕ್ಕ ಎನ್ನ ಫೇವ್ರೆಟ್ ದಾಸವಾಳವು ಪಂಟ ಅಂದು ಪಿಟ್ಟಿ ದಾಸವಾಳ ಅಂದು ಪಿಂಕ್ ಅದು ಇತೇಲಿ ಆಗ್ಬಿಡತಾ ಅದೇನ ಫೇವ್ರೇಟ್ ಬುಕ್ಕ ಈ ಸರ್ತಿ ನಿಮ್ಮದೆ ಒಂಚೂರು ಜಾಸ್ತಿ ಆತಂಡು ತೋಜನ ನಿಕ್ಲಿಗೆ ಅಲ್ಪ ಒಂಜಿ ಕಡೆ ಕೊಯ್ದಿರ್ತಿರಂದೆ ಅಲ್ಪ ಸುಮಾರು ಆತಂಡು ಅಂಚ ಬೇಕಲ್ಪಲ್ಲ ಯೂಸ್ ಮನ್ಪುಜ ಕಮ್ಮಿ ಏತು ಜೈಟ ಇವ ಹಾವ ಅಂದು ಈ ಸರ್ತಿ ಅಂಚ ಚಕೋತ ಮತ್ತು ತಿನ್ನಂದೆ ಮಸ್ತ್ ಸಮಯ ಉಂಡು ತಿನ್ನೋಡು ಮತ್ತು ಬುಕ್ಕ ನಮ್ಮಂಚೆ ಅದೆಲ್ಲ ಸೇಲ್ ಮಲ್ಪುಜಿರತ್ತ ಚಕೋತ ಕುಕ್ಕುದ ಸೀಸನ್ ಮುಗಿಂಡು ಇತ್ತೆ ಕುಕ್ಕು ಆಸೆ ಒಂದುಂಡು ಕುಕ್ಕು ಇಪ್ಪನಾಗ ಕುಕ್ಕು ಬೋಡ್ಚಿ ಕುಕ್ಕು ಇಜ್ಜಂದಿನಪ್ಪಾಗ ಕುಕ್ಕು ಬೋಡುಂದು ಅಪ್ಪನ ಅಲ್ಪಲ್ಲ ಕೆರೆಡ್ ದೀಡೊಂದುಂಡು ಐನು ಮೂರು ಅಂಚ ಇಪ್ಪನಾಗ ತಿಂದೊಂಡಾಂಡು ಬುಕ್ಕನ ಮುಕ್ಕು ಬೋಡು ಮಂಟ್ಲ ದಿಕ್ಕುಜಿ ಸೀಸನ್ ಕರಿ ಬುಕ್ಕ ಆಡ್ಲ ತಿಕ್ಕೊಂಡು ಪೇಟೆಡು ಬಟ್ ಇಂಜೆಕ್ಷನ್ ಕೊರ್ನವತ್ತ ಅವು ಏಪೆ ಬೇದನ ದನ ಅಂಚ ಯಾನು ಮರ ನಿಂಚು ಕುಕ್ಕುದು ಇನವ ಸಂತೆ ಅಲ್ಪ ಒಂಜಿ ಸಂತೆಡಿಗೆ ಪೋದಿತ್ತೆ ಎಲ್ಲ ಎನ್ನ ಫ್ರೆಂಡ್ಸ್ ಎಲ್ಲ ಅಲ್ಪ ಯಾರು ಆತ ಮಲ್ಲ ಇತ್ತಿನ ಕುಕ್ಕು ಯಾರು ಬಪ್ಪಂಗೈಂದು ಏನಿತ್ತಿನ ಈತ ಮಲ್ಲ ಇತ್ತಿನ ಕುಕ್ಕು ಅದು ಸಂತೆ ಬಪ್ಪಂಗೈಗೆ ಇರ್ತೀರ ಅನ್ನೇನು ತೊಂದಿತ್ತೆ ತೂನಾಗ ಇಕ್ಕದನ ಪುದರ್ ಪನ್ನೀರ್ ಹಿಂಗೆ ಮಾರತ್ತಾರೆ ಅವು ಕುಕ್ಕು ನಂಡಿರು ಬುಕ್ಕ ಅಂಚ ಆತ ಮಲ್ಲ ಕುಕ್ಕು ನೆನ್ಪುರ ದಾಲು ತಿಂತಿಜಿ ನೀನು ಮತ್ತು ಕೆಲವು ಕುಕ್ಕು ತೋತಪುರಿ ನಿಂಗ್ಲಮ್ಮ ಇಂಚಿನ ಮಾತ್ರ ಏನು ತಿಂತಾನೆ ಅಂಚ ಬುಕ್ಕಂದೆ ಮರಿಯಾಲಡ್ಡು ನಾನು ಶುರು ಅಂಡಿದ್ದಿ ಇಂಚ ಮಡಲು ಮತ್ತು ಪಾಡ್ದು ಜಾಲ್ಡ್ ಬಂತಿ ಬರನ್ಲಿಕ್ಕೆ ಅಲ್ಪ ಅವು ಫುಲ್ ಎಂಚ ಆತು ನಂದು ಅರೆಗಾಲ ಎಂಚ ಇತ್ತಂದು ಇಂಚ ಆತು ಅನ್ಕೊಂತು ಇಂಚ ಒಂದು ಬುಕ್ಕ ಮುಲ್ಪಂದೆ ಟರ್ಪಲ್ ಮತ್ತು ಮಾಡ್ತೀರಿ ಜಾಲದು ಅವು ಪಂತಿ ಬರಂತ್ಲೆಕ್ಕ ಜಾಲು ಒಂಚೂರು ನೀಟಾದಿಪ್ಪುಂಡು ಬುಕ್ಕದ ದಾಂಡ ನಮಕ್ ಅರೆಗಾಲಡ್ ಇಡೀ ಜಾಲಡಿತ್ತೆ ಮರಿಯಾಲಡ್ ಪಂತಿ ಆತಂಡ ಅರೆಗಾಲಡ್ ಪೊರಿಪೆರಗ ಬಂಗ ಆಪುಂಡತ ಐಕೋಸ್ಕರ ಇಂಚ ಪಾಡ್ದಿಡ್ನು ಎಂಕ್ಲೆಗ್ ಮಡಲು ಇಜ್ಜಿ ಜಾಸ್ತಿ ಐಕದು ಈತಾಗೆಲಡ್ ಮಾತ್ರ ಮಡಲ್ ಪಾಡ್ದ್ರ ಈತಾಗೆಲಡ್ ನೆಕ್ಸ್ಟ್ ಸೋಗೆ ಪಾಡ್ತಾನ ಅಲ್ಪ ಸೋಗೆ ಪಾಡ್ತಾನ ಇಂಚ ಪಂತಿ ಬರ್ಪುಂಡು ಬರ್ಪುಜಿಂದಲಜ್ಜಿ ಬಟ್ ಬರ್ಪುನ ಒಂಚೂರು ಕಮ್ಮಿ ಆಪುಂಡು ಐಕೋಸ್ಕರ ಅಜ್ಜಿ ಪಾಡ್ನ ಕರಿಸರ್ತಿ ಇದನ್ನು ಮರ ಅವು ಸಾಗುವಾನಿ ಮರ ಅವ ಅವು ಜಾಲ ಬಟ್ಟಿಟ್ಟುಂಡು ಅಂಚ ಐನ ಕರ್ತಿತ್ತೇರು ಕರ್ತದು ಐನ ಗೆಲ್ಲುನು ಪೂರ ಜಾಲಡ್ ಮಾಡುವ ಇತ್ತುಂಡು ಅಂಚ ಅವಲ ತಿಕ್ಕರ್ದಿತ್ತಂಡು ಅಂಚ ಈ ಸರ್ತಿ ಏನು ಕರ್ತದಿಜ್ಜಿ ಗೈಸ್ ಇಲ್ಲಿ ನೋಡಿ ಪಲಕ್ಕೈ ಮೂಡ್ತಾ ಇದ್ದಾರೆ ಅಮ್ಮ ತಿನ್ನ ಎಂಕೊಂಜಿ ಬೆಚ್ಚಿರು ತೊಂಜಿ ಕೂಡು ಗೈಸ್ ಆಂಡು ಪಲಕಾಯಿ ಮಾತ್ರ ತಿಂದದ ಅಂಚ ಅದನ್ನು ಟೊಮೆಟೊ ಸಾರು ಒಂಚೂರು ಮನ್ಪೆರಗುಂಡು ಅಂಚ
ಬುಕ್ಕದಂತೆ ಇಂಕೆರೋ ಕಮೆಂಟ್ ಮಾಡಿರಿ ಯಾನಿಂತ ಓದನತ್ತೆ ಕಮೆಂಟ್ ಯಾನಿ ಇಂಚಿ ಪತ್ತನಚ್ಚದ ಅಫಗತ್ತ ಲಾಗ್ ಮಾಡ್ದಿತ್ತೆ ತೋಸಮಯ ಒಂಜಿ ಮಂತ ಒಂದು ಹತ್ತಿರ ತೋಚಂಡು ಆ ಲಾಗ್ ಮಾಡ್ದಿತ್ತೆ ಈಗ ಕಮೆಂಟ್ ಹತ್ತಿರಿ ಅಪ್ಪನ ಅದನ್ನು ಕಂಡಿರು ಪತ್ತನಾಜದ ವೀಡಿಯೋನು ಇತ್ತೆ ಮಾಡೋದಿಲ್ಲ ಅದನ್ನು ಕಮೆಂಟ್ ಅಂತೀರ ಕಮೆಂಟ್ ಅಂತ ನಗ್ಲಿಕ್ಕೆ ಒಂದಿಲ್ಲ ದತ್ತಾಂಡ ಒಂಚೂರು ಲೇಟ್ ಆಂಡ ಅಂತು ಬಟ್ ಒಂಚೂರು ಯಾನ ಒಂಚೂರು ಬಿಸಿ ಇತ್ತೆ ಎಂಕ್ಲ ಪಾಡ್ರಾಗ ಆಯ್ಜಿ ಬುಕ್ಕ ಒಂಚೂರು ಇಲ್ಲಡ್ ಎಂಕ ಪಾಡ್ರ ನೆಟ್ವರ್ಕ್ ಸಮಸ್ಯೆ ನೆನಪಂತಾಗ ಇಂಚ ಕಾಲೇಜ್ ಮುರನಿ ಎಂಕ್ಲ ಇಂಟರ್ನಲ್ ಎಕ್ಸಾಮ್ ಮತ್ತು ಅಂಡು ಇಂಚ ಅಪ್ಪಗ ಮತ್ತು ಒಂಚೂರು ಬಿಸಿ ಇತ್ತೆ ಬುಕ್ಕದ ಪಂಡ ಅಂಚ ಲಾಗ್ ಪಾಡ್ರ ಆಯ್ಜಿ ಅಂಚವು ಇತ್ತೆ ಪಾಡ್ರ ಆಯ್ನ ಪಂಡ ಮುರಂತೋಲಂಚನೆ ನನ್ನಲ್ಲಿ ಉಂಡು ಲಾಗ್ ಮತ್ತು ಪಾಡ್ರಾಗ ಚೂರು ಅಡ್ಜಸ್ಟ್ ಮಂತೊಂದು ಚೂರು ಲೇಟ್ ಅವು ಲಾಗ್ ಪಾಡ್ನಾಗ ಅಂತೂ ಅಂತೂ ನಾನು ಬರಬೇ ತಿಂಗಳು 17 ಮಗ ಪೀರ ಎಕ್ಸಾಮ್ ಸ್ಟಾರ್ಟ್ ಇಕ್ಕದೊಂಬೆ ನಿತ್ಯ ಮಲ್ತನ ವೀಡಿಯೋ ಮಾತು ಅಪ್ಲೋಡ್ ಮಂತಿಪ್ಪೆ ಇನ್ನು ಮಲ್ತನೆಲ್ಲ ಈ ವಾರದಲ್ಲಿ ಅಪ್ಲೋಡ್ ಮನ್ಪುಡಂದಲ್ಲೇ ಅಂಚ ಒಂದು ಅದಾದ ಪಂಡ ಲೇಟ್ ಲಾಗ್ ಮಾಡೊಂದುಲ್ಲೆ ಬೊಕ್ಕ ಡೈಲಿ ಲಾಗ್ ಬರೋಂದಿಜ್ಜಿ ಹಿಡ್ದಕ್ಕೆ ಏಪದನ ಲಾಗ್ನ ಏಪನ ಪಾಡೊಂದುಲ್ಲೆ ಅಂಚ ಮತ್ತು ಕೆಲವು ಕಮೆಂಟ್ಸ್ ಏನೋ ಓದೋ ಒಂದಿತ್ತೆ ಸೊ ಅವು ಏನೋಲ್ಲ ತಪ್ಪೆ ಬಟ್ ನಿಕ್ಲು ಒಂಚೂರು ಅಡ್ಜಸ್ಟ್ ಮಂತು ನೋಡಾಮಡು ನಾನಂತೂ ಏನು ಕರೆಕ್ಟ್ ಪಾಡ್ರ ಆಪನ್ ಅಂತ ಉಪ್ಪೆ ಪಂಡ ಪಂತ ನೆಟ್ವರ್ಕ್ ಒಂಚೂರು ಪ್ರಾಬ್ಲಮ್ ಬಂತು ಅಂಚ ದಂಡ ಓಕೆ ಇನ್ನಿತ ವೀಡಿಯೋನ ಇಟೇಟ್ ಮನ್ಪುಡುಂತುಲ್ಲೆ ಓಕೆ ಇಂಥ ವೀಡಿಯೋನ ಇಟೇಟ್ ಮಂತುಂತುಲ್ಲೆ ಓಕೆ ವೀಡಿಯೋ ಇಷ್ಟ ಆದಿತ್ತು ಒಂಚೂರು ಲೈಕ್ ಮಾಡ್ಪುಲೆ ನಾನೊಂಚು ವೀಡಿಯೋದೊಟ್ಟಿಗೂ ನಮ್ಮ ತಿಕ್ಕುಗ ಪಡೋದು ಟೇಕ್ ಕೇರ್ ಬಾಯ್